ಅಡೂರು ಗೋಪಾಲಕೃಷ್ಣನ ಪಂಡ ಒಂಜಿ ಮಾಮಲ ಸತ್ಯಜಿತ್ ರಾಯ್ ಬಕ್ಕ ಶಾಂಬೆನಗಲ್ನ ಲೆವೆಲ್ ಇತ್ತಿನ ನಿರ್ದೇಶಕಿ ಅರ್ನ ಸಿನಿಮೋಡು ಒಂಜಿ ಇಲ್ಲಿಯ ಪಾತ್ರ ಅವಳೊಂಜಿ ಮೇರುನೊಟ್ಟೆ ಮಮ್ಮೂಟಿನೊಟ್ಟಿಗೆ ಮಲ್ಪುಣ ಆ ಅವಕಾಶ ಎಂಕಿತ್ತೆ ಮಲ್ಪುಣ ಅಭಿನಯ ಒಂಜಿ ಮಲ್ಲ ನಾಂದಿ ಆತನು ದಯಪನ್ನಾಗ ನಮ್ಮ ಈ ತುಳು ಚಿತ್ರರಂಗ ಇತ್ತೆ ಪರಿವರ್ತನೆ ಅವಳು ನಮ್ಮ ಆಸೆಗೆ ಒತ್ತು ಕೊರುಂದಾನ ನಮ್ಮ ಚಿತ್ರರಂಗ ಉಂದುಜಿ ದುಮ್ ಮಲಯಾಳಂ ಸಿನಿಮಾ ಪಡೆದಿತ್ತು ನಾವು ಎಂಜಿನ ಎತ್ತನಲ್ಲ ವಯಸ್ಕರರಿಗೆ ಮಾತ್ರ ಸಿನಿಮಾ ಅಂದಿತ್ತನು ಇತ್ತ ಇಟ್ಟು ಬರ್ಪು ನಂಚಿನೊಂಜಿ ಒಂಜಿ ಸೆಂಟಿಮೆಂಟಲ್ ಆವಡು ಒಂಜಿ ಕಂಟೆಂಟ್ ಆವಡು ಎಂಚ ಅಂಚಿನ ನೆಕ್ಸ್ಟ್ ಜನ್ರೇಷನ್ ನಿಂಗೆ ಲುಲ್ಲನ ಇಜ್ಜಂದು ಗೊತ್ತುಜಿ ಹೊಸ ಹೊಸ ನಿರ್ದೇಶಕರು ನಕಲು ಬರೋಂದುಲ್ಲೇರು ನಮ್ಮ ತುಳು ಚಿತ್ರರಂಗಗೂ ಈ ಸಿನಿಮಾ ನಮ್ಮ ತುಳು ಚಿತ್ರರಂಗ ನಮನು ತೂಪುನಂಚಿನ ಕಾಲ ಒಂಜಿ ದಿನ ಬರ್ಪುಂಡು ದಯಪನ್ನಾಗ ಒಂಜಿ ಕರ್ನಾಟಕಡೆ ಇಂದು ತುಳು ಚಿತ್ರರಂಗ ಮುಂದುವರಿಯೊಂದು ಬರ್ಪುನೆಗೆ ಸಂಶಯ ನಿಜ ದಯಪನ್ನಾಗ ಹೊಸ ನಿರ್ದೇಶಕರು ಹೊಸ ಕಲಾವಿದರು ಪೂರ ಪರಿವರ್ತನೆ ಆವೊಂದುಲ್ಲೇರು ನೈಜ ಅಭಿನಯ ಕನ್ವರ್ಟ್ ಆವೊಂದುಲ್ಲೇರು ಅಂಚದಪ್ಪನಾಗ ತುಳು ಚಿತ್ರರಂಗಗಳ ನಾನೊಂಜಿ ದಿನ ಎಡ್ಡೆ ದಿನ ಬರ್ಪುಂಡು ಇತ್ನೆಟ ಹಾಸ್ಯದ ಮುಖಾಂತರ ಪೋಂದುಂಡು ನನ್ನ ಆತ ದುಂಬಗ್ ಎಡ್ಡೆ ಕಂಟೆಂಟ್ ಸಿನಿಮಾಲು ಬರ್ಪುಂಡು ಇತ್ತೆ. ಹೆಚ್ಚಿನ ಸುದ್ದಿ ಮಾಹಿತಿಗಳಿಗಾಗಿ ಜಯಕಿರಣ ಯೂಟ್ಯೂಬ್ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ.